Karthi ಮಾತೆಲ್ಲ ಇನ್ಶೋಲ್ಲರಿ ಯಾರು ಹುಷಾರಿಲ್ಲ. ಸೊ ವೇಟ್ ಮಾಡ್ತಾ ಈ ಕೋಲದ ವ್ಲಾಗ್ ಫೈನಲಿ ಇನ್ನಿತ್ತ ಕೋಲದ ವ್ಲಾಗ್ ನಿಕ್ಕಲಿಗೆ ಮಾತಿರಲಿ ಇಷ್ಟಪಡು ಅಂಡ್ ಬ್ಯಾಕ್ ಗ್ರೌಂಡ್ ವಾದ್ಯಕ್ಕೆ ಏನೊಂದು ಏಪಲ ಯಾನೇನ ವೀಡಿಯೋಗು ಮ್ಯೂಸಿಕ್ ಆಡ್ ಮಾಡ್ತೇವೆ ಬಟ್ ಇನ್ನಿತ ಈ ವಿಡಿಯೋಗು ನೋ ಮ್ಯೂಸಿಕ್ ದಾಯ್ಪಂಡ ನಾ ಆಕ್ಚುರಲ್ ಅದು ಪಿರ ಹೊಡೆದು ಏನು ಬ್ಯಾಕ್ ಗ್ರೌಂಡ್ ನಿಕ್ಕೆ ಮ್ಯೂಸಿಕ್ ಏನೊಂದು ವಾದ್ಯದ ಸೌಂಡ್. ಸೊ ಇತ್ತೆ ಫ್ರೈಡೇ 7 o'clock ಆತನ ಟೈಮ್ ಅಂಡ್ 7 o'clock ಸ್ಟಾರ್ಟ್ ಆಪುನತೆ ವಾದ್ಯದ ಪೂರ ಕುಲ ಬರ್ಪೇರೆ ಅಂಡ್ ವಾದ್ಯ ಪೂರ ಸ್ಟಾರ್ಟ್ ಆಪುಂಡು. ಸೊ ಐ ಹೋಪ್ ನಿಕ್ಕಲಿಗ ವಾದ್ಯದ ಜೊತೆಗೆ ವಾದ್ಯ ಹೆಚ್ಚು ಒಂದು ಸೌಂಡ್ ಬಟ್ ಎನ್ನ ವಾಯ್ಸ್ ನಿಕ್ಕಲಿಗೆ ಕೇನೊಂದು ಅಂತ ನಾನು ಎನ್ವೆ ಐ ಹೋಪ್ ಪ್ಲೀಸ್ ನಿಕ್ಕಲಿಗೆ ಕೇನು. ಸೊ ಬಲೆ ಏನಿತ್ತು ವ್ಲಾಗ್ನ ರಪ್ಪ ಒಂದು ಸ್ಟಾರ್ಟ್ ಮಾಡ್ತು ಬಿಡ್ಕ and nadu to explain manpe but must explain manpuji wo daiva pura yan video nikali tujpanage explain manpe bale inita na enkel la irada kola eng shoppu ya nikal notini share manpe and please inita ee video ishtana don't forget to like share comment bokena channel rappa subscribe mantudu tule actually an vadya start avodu dumbe unonji vlog start mantu budka paathidu budka andene but irandella barodu perate illadu so anshading start manparaji but ಫೈನಲಿ ಒಂದು ವಾದ್ಯ ಎಲ್ಲ ಸ್ಟಾರ್ಟ್ ಆಗ ನಾನೆಲ್ಲ ಸ್ಟಾರ್ಟ್ ಮಾಡ್ತಿದ್ದ ಬೊಕ್ಕ ಆಪುನೇ ಇದ್ದಂಗೆ ರಪ್ಪ ಸ್ಟಾರ್ಟ್ ಮಾಡ್ತೆ ಬಲೆ ಇನಿ ಎಂಕಲ್ನ ಇಲ್ಲದ ಈ ಕೋಲನು ತೂಕ.
ಓಕೆ ಮಾತರೆಗ್ಲ ಯಾನಿಕಲಿಗ್ ಲಾಸ್ಟ್ ವ್ಲಾಗ್ ಬಂದಿದ್ದೆ ಈ ಸಲ ಚೆಂಡೆ ಉಂಡು ಯಾನಿಕಲಿಗ್ ತುಚ್ಪಾವೆ ಅಂದು. ಸೊ ಫೈನಲಿ ಹಿಯರ್ ಇಟ್ ಈಸ್ ಚೆಂಡೆ. ಸೊ ಚೆಂಡೆ ಪಂಡ ಏತ್ ಕ್ರೇಜ್ ಉಂಡು ನಮ್ಮ ಊರ್ದಕಲಿಗೆ ಅಂದ್ರೆ ನಮ್ಮ ಊರ್ದಕಲಿಗೆ ಮಾತ್ರ ಗೊತ್ತುಂಡು. ಸೊ ಈ ಸಲ ಸ್ಪೆಷಲಿ ಚೆಂಡೆ ದೀತ ಏಪಲ ದೀದಿತ್ತಿಜ ದಾಯ್ ಪಂಡ ಈ ಸಲ ದಾದೋ ಪೂಪನ್ಲೆ ಸ್ಪೆಷಲ್ ಬ್ರಹ್ಮಕಲಶೋತ್ಸವ ಅವೆಲ್ಲೇ ಅನಿಕಲಿಗ್ ಲಾಸ್ಟ್ ವ್ಲಾಗ್ ಪಂತೆ. ಸೊ ಮಾತೆಲ್ಲ ಐತೆ ಚೆಂಡದ ಸಾಂಗ್ ಕೇಳಲೆ ಅಂಡ್ ಎಂಜಾಯ್ ಮಲ್ಪಲೆ. ಓಕೆ ಇತ್ತೆ ಒಂಜಿ ಎಲ್ಲಿಯೋ ಬ್ರೇಕ್ ದಾಯ ಪಂಡ ಯಾನೆಕಲೆಗ್ ಪನ್ಪೆ. ಬಟ್ ಇತ್ತೆ ಯಾನೆಕಲೆಗ್ ಎಂಕಲ್ನ ಕೋಲಗ ಸೇರುನ ಸಭೆನ ತುಚ್ಪಾಂದುಲ್ಲೆ. ಆಕ್ಚುಲಿ ದಾದೆ ಗೊತ್ತುನೆ ಕಾಂಪೌಂಡ್ ಪಿದಾಯಲ ಕೆಲವದಕ್ಕೂ ಪೂರ ಚೇರ್ ಪಾರ್ದು ಕುಲ್ದು ಫೇರ್. ಬಟ್ ಆ ವಿಡಿಯೋ ಕ್ಯಾಪ್ಚರ್ ಆಯ್ಜಿ ಆ್ಯಂಡ್ ಯಾನೊಂಜಿ ವಿಷಯ ಪನ್ನೋಡು ಯಾನತ್ತು ವಿಡಿಯೋ ಮಲ್ತಿದ್ದೀನಿ ಯಾನವ್ರು ಹಿಡ ಪಂಡದಿತ್ತೆ ಪೋದು ವಿಡಿಯೋ ಮಲ್ತೊಂದು ಬಲೆ ನೀಟ್ ಅದು ಸೇರ್ದಿನ ಸಭೆನ್ ಪೂರ ತುಚ್ಪಾಲೆ ಬೊಕ್ಕ ಅಂಚಿ ಪೂರ ಪೋದು ನೀಟ್ ಅದು ಕ್ಯಾಪ್ಚರ್ ಮಲ್ತೊಂದು ಬಲೆ ಅಂತ ಪಂಡೆ ಯಾನ್ ದಾಯ್ದಿತ್ತೆ ಜಿ ಪಂಡ ಹಿಂಗೆ ಕೆಟ್ಟ ಆಪುಜಿ ಈತ್ ಜನ ಸೇರ್ದಿರ ಅಕಲ್ ನಡೋಟು ಏನೋ ಒಂಜಿ ಕ್ಯಾಮರಾ ಅಥವಾ ಮೊಬೈಲ್ನ ಪತ್ತೊಂದು ಪೋಯರೆ ಹಿಂಗೆ ಕೆಟ್ಟ ಆಪುಜಿ. ಸೊ ಅಂಚಾದು ಅರೆಡ ಪಂಡೆ ನೀಟ್ ಅದು ವಿಡಿಯೋ ಮಲ್ತೊಂದು ಬಲೆ ಅಂದ್ರೆ ದೇಯ್ದಿರತ್ತೆ ಶೋ ಕೊಡು ಪಾಪ ಪೂರ ಕವರ್ ಮಂತದೇರು. ಬಟ್ ಕಾಂಪೌಂಡ್ ಪಿದಾಯಿ ಯಾನ್ ಮೆನ್ಷನ್ ಮಂದಿತ್ತು ಇದುವೇರು ಬಟ್ ಆರ್ದೇತೆ ಚೇರ್ ತುಕ ನೆಕ್ಸ್ಟ್ ಇಯರ್ಲ ಉಂಡು ಯಾನ್ ತುಚ್ಪಾವೆ. ಬಟ್ ಇತ್ತೆ ಸದ್ಯ ಕೊಂಚ ಎಲ್ಲಿಯ ಬ್ರೇಕ್ ಪಂಡೆ ದಾಯ್ ಪಂಡ ವನಸ್ತ ಟೈಮ್ ಮಧ್ಯಾಹ್ನ ಮಾತೆರೆಗ್ಲ ಎಂಕುಲು ಬಳಸುವ ವನಸ್ ಉನ್ಪೇರು. ಬಟ್ ಇತ್ತೆ ಬಳಸುನ ಕ್ರಮ ಇಜ್ಜಿ ಬೇಗ ಬೇಗ ಉಂಡುದು ಮಾತ ಆವಡತ್ತೆ ಕೋಲ ಸ್ಟಾರ್ಟ್ ಆವಡತ್ತೆ. ಸೊ ಅಂಚಾದು ಬಫೆ ಸಿಸ್ಟಮ್ ಅಲ್ಪ ಬಳಸುನ ಕುಲುಲ್ಲೇರು ಅರೆ ಅಲ್ಪ ಸೈಡ್ ತುಲೆ ಅಲ್ಪ ಬಳಸೊಂದುಲ್ಲೇರು ಏನ ಹಸ್ಬೆಂಡ್ ಲವ್ನೊಂದುಲ್ಲೇರು ಅವ್ರು ವೈಟ್ ಶರ್ಟ್ ಅಂಡ್ ವೈಟ್ ಲುಂಗಿ ಏನ ಹಸ್ಬೆಂಡ್ ಅಲ್ಲಿ. ಸೊ ಅಲ್ಪ ಬಳಸುವೇರು ಪೋದು ಪಾಡೋನ್ ಬರ್ತದೆ ಬೇಗ ಬೇಗ ಉನ್ಪುನು ಒಕ್ಕ ಕೋಲ ಸ್ಟಾರ್ಟ್ ಆಪುನು. ಸೊ ದಿಸ್ ಇಸ್ ಅ ಕಾಂಪೌಂಡ್ ತೋಜುನ ಇಲ್ಲಿ ಪೂರ ಏನ ಹಸ್ಬೆಂಡ್ ನ ಸೈಡ್ ರಿಲೇಟಿವ್ಸೇ. ಸೊ ಅಲೆ ಮೂಲ್ ಸಾನ ಒಂದು ಒಂಜಿ ಸಾನ ಬೋಟ್ ತೂಯರು ಓ ದೈವ ಅಂದಲ ತೂಯರು ಅಕುಲು ನಿಕಲಿಗೆ ಮಾತೆರೆಗ್ಲ ಎಡ್ಡೆ ಮನ್ಪಡು ಆ್ಯಂಡ್ ಮೂಲು ರೆಡಿ ಆವೊಂದುಲ್ಲೆರು ಏತು ಶೋಕ್ ರೆಡಿ ಆಪೇರು. ಆ್ಯಕ್ಚುಲಿ ಅಕಲು ರೆಡಿ ಆಪುನ ತೂವರೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಪ್ಪುಂಡು ಅಕುಲು ಆ ಬಣ್ಣ ಪಾಡ್ನಾಗ ಆ್ಯಂಡ್ ಆ ಪೂರ ಪಾಡ್ನಾಗ ಡ್ರೆಸ್ ಪಾಡ್ನಾಗ ಜೋಕುಲೆಗ್ ಮಸ್ತ್ ಇಂಟ್ರೆಸ್ಟ್ ಉಪ್ಪುಂಡು ನೆನ್ ಪೂರ ತೂವರೆ ಎಂಕುಲು ಎಲ್ಲಿಯಡ್ ಮಸ್ತ್ ತೂತೆ ಅಲ್ಲ. ಬಟ್ ಇತ್ತೆ ತೂದು ಸಾಕಾತಡು ತುಂಬ ಎಲ್ಲಿಯಡ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆ್ಯಂಡ್ ಇತ್ತುನು ಆ್ಯಂಡ್ ಮೇರೆನ್ ತುಳು ಉಪ್ಪುನರೇನು ಆರು ತುಳುತ ಕಾಮಿಡಿ ಮೂವೀಸ್ಡು ಮನ್ಪೇರು. ಸೊ ಕಾಮಿಡಿ ಏನತ್ತೆ ಏತಾಂಡಲ್ಲ. ಸೊ ಅಂಚನೆ ಅಲ್ಪನೆ ಉನ್ನಾಗಲು ಒಂಜಿ ಕಾಮಿಡಿ ಮಂತೇರು. ಸೊ ಆ್ಯಂಡ್ ಚಂಡೆದಪ್ಪುಲ್ಲ ಒಂದೊಂದುಲ್ಲೇರು ಆ್ಯಂಡ್ ನಿಖಲಿಗೆ ಏನ ಮದರ್ ಇನ್ ಲಾ ಏರನ್ ಕರೆಕ್ಟಾಗಿ ಬಂದಿತ್ತು ಜಿ ಅಲೆ ಮೇರಿ ಶೀ ಇಸ್ ಮೈ ಮದರ್ ಇನ್ ಲಾ. ಆ್ಯಂಡ್ ಫೈನಲಿ ವನಸ್ಪುರ ಆದಾಂಡು ವನಸ್ಪುರ ಆದ ಸಭೆ ಪೂರ ಕುಲ್ದು ಈಗಲ್ಲಿ ವೆಯ್ಟ್ ಮಂತೊಂದು ಪುನಃ ಕೋಲ ಸ್ಟಾರ್ಟ್ ಆಂಡು ಆ್ಯಂಡ್ ಇತ್ತೆ ಒಂದು ಓ ದೈವ ಅನ್ಕೆಂಡ ಕಲ್ಲುಟ್ಟಿ ಬೊಕ್ಕ ಪಂಜುರ್ಲಿ ದೈವನ ಕುಲು. ಸೊ ಇತ್ತೆ ಮಾತೆಲ್ಲ ಜಾಸ್ತಿ ಪಾತೆರುಜಿ ಮಾತೆಲ್ಲ ಕುಲೊಂದು ಶೋ ಕುಡಿ ಕೋಲ ತುಲೆ.
I butchered now.
ಇರುವಾಗ ದೀನಂತ ಬೇಕಾರ್ಬೇಕಾದ್ರೆ ಏನಾಗಿತ್ತು ದಪ್ಪರ ಅಧಿಕಾರ ಸಾಧನೆ ಬರ್ಪಾಡು ಮುಂದೆ ಸಾಕಂತ ಬರಬೇಕು ಈತ ಕಡೆ ಕೊಡ್ತಾರೆ ಆಯಪಿರ ಲೆಕ್ಕ ಇದ್ದಾಸು ಗಗ್ಗರಕ್ಕೆ ಹುಡುಗರು ಕೂಡ ಮತ್ತೆ ಅವು ದಪ್ಪರ ಮತ್ತು ಅಧಿಕಾರ ಮತ್ತೆ ಕೈ ಭಾಷೆ ಕಡವಾಸರು ಉಲ್ಲ ಮತ್ತೆ ಇಷ್ಟ ಬಂದ ದುಪ್ಪದ ಅಗ್ನಿ ಅವರು ಮತ್ತೆ ಉಲ್ಲ ಅಂತ ವಲವಾಶ ಕೊರಟೆ ಅಧಿಕಾರ ಬೇಕಾದ್ರೆ ದೈವಸ್ಥಾನ ಉಡಿಯ ರಾಜ್ಯಗಳ ಮತ್ತು ನ್ಯಾಯ ಮಾಡ್ಕೊಂಡೆ ಸಾರತ್ತ ಒಂಜಿಗಳಿಗೆ ಎಡೆಸಾರ ಗಂಡಗಳಿಗೆ ಒಂಜಿಕೊಂಡು ಸತ್ತರ ಮಲ್ಪಾದ ಉಲ್ಲಾಗುಂಟನ ಬಲವಾಸಿ ಉಂಡೆ ಏನು ಮನೆಯ ಧರ್ಮ ಹೊತ್ತೊಂಡೆ ಸಂಸಾರದ ಭಕ್ತಿ ಎದುರುಂಡೆ ಈಗಿನ ಮುಂಚಿತರ ಮೈಬುಗು ಮಾಯಕಿ ಕೊಟ್ಟು ಗೈದ ಮುತ್ತ ಮತ್ತಷ್ಟೇ ನಮ್ಮ ಒಂದು ಹೊತ್ತಿನ ಕರ್ತರು ಕೊಟ್ಟು ಪಾಪನ ಹೋಗ್ತಾರೆ ಭಕ್ತಿ ಮತ್ತಿನ ಮುಂಚಿತದ ಮೈಬುಗು ಮಾಯ ಉಲ್ಲಾಗಕ್ಕೆ ಲೆಕ್ಕಿನ ಕೊಟ್ಟು ಮಾಯ ಮಕ್ಕಳಿಗೆ ವಿಷಾಮೃತ ಕಟ್ಟುತ್ತಾರೆ ಮತ್ತು ಬರೋಣ ವಸ್ತುಗಳು ಬಾಲ್ಯ ಯೌವನ ಮುಖುವಂತ ನಡುವೆ ಮಾನವಗಳು ಉತ್ತಮ ದೇವಸ್ಥಾನ ರಾಜಸ್ಥಾನ ನ್ಯಾಯಸ್ಥಾನವನ್ನು ಭೂತಾಲದ ಕಟ್ಟಡ ವಾಮದ ಬಗೆಯ ಸ್ವಾಮಿಗಳ ಮಾಯದ ಪ್ರಕಾರವಾದ ಸತಿಮಾನಿಸಿರುವ ಬಂದಿನ ಗಡಿಗಳು ಮನುಷ್ಯ ಮಾತ್ರಗಳ ಕೇಳುವ ವಿಷ ಅಮೃತನ ಪೆಟ್ಟಿನ ವಾಗ್ದಾನವು ದತ್ತವರಿಗೆ ವಿಷ ಬಲತ್ತಮರಿಗೆ ಅಮೃತ ದುಶ್ಚರಿತ ಸಂಹಾರ ಇಷ್ಟರಿನ ಕಾರಣವಂತರ ವ್ಯಕ್ತಿ ಈಟಾದ ವ್ಯಕ್ತಿಯ ಮುಖಾಂತರ ಕಾಲದಲ್ಲಿ ಬಾಧಿಸಿದ್ದರಿಂದ 67 ಮುಂದಿನ ಸಾವರಿಸಿದ ಒಡೆಯ ಕಥೆ ಕಾಂತಮಂಜುನಾಥ ದೇವರ ಅಪ್ಪೆಲ್ಲವಾದ ಮಲ್ಲ ಕುಟುಂಬದ ಭಕ್ತಿಮಲ್ಲ ಹಿರಿಯಾಟ ಮದಿಮಲ್ಲಗೆ ಹಾಲನ್ನು ಅಲಿಪುರ ಎಟ್ಟೆಯನ್ನು ಒಲಿಪುರ ವಿಶ್ವನ ಸತ್ಯಬಾರಲ ಅಮೃತ ಮೂಡಾಲ ಸಂಕೇತ ಮುಕ್ತ ಧರ್ಮದ ವಾಗ್ದಾನ ಮಠಾದ ಸತ್ಯಗಳು ನಿಮ್ಮನ್ನು ಮಾಡ್ಕೊಂಡು ಬೈಕೋಬಾಯಿ ಸುಮ್ಮಲಕ್ಕಾರು ಮಂಗರ್ ಮಾಡ್ಕೊಂಡು ಕಟ್ಟತ್ತೆ ಮತ್ತೆ ಸರಿ ಮತ್ತೆ ಸರಿ ಮತ್ತೆ ಸರಿ ನಮ್ಮಿ ಸಂಸ್ಥೆ ನಮ್ಮದು ನಂಬ್ತಾರ ನಮ್ಮಿನ ಕೊಟ್ಟು ಮಾಡ ದಪ್ಪಣ ಜನ್ನತ್ತ ಬುಡಾನ ಗೆಳತಿ ಧರ್ಮಕ್ರಮಣ್ಯ ಪುಣ್ಯತ್ರ ಯೋಗತ್ರ ಸಂಸಾರಿಕರ ಭಾಗ್ಯತ್ರ ದೇವ ಯಾನು ಧರ್ಮತ್ರ ಮಂದ್ರ ಪುಣ್ಯತ್ರ ತೊಳಕು ನಾಗರ ನರ ಧರ್ಮಕ್ರಮ ನಡ ಪ್ರಬಲ ಚಿತ್ರಪಟಗಳಿಗೆ ಭಕ್ತ ರಕ್ಷಣೆ ಮಾಡ್ತಾರೆ ದುಷ್ಟ ಸೌಕರ್ಯ ಮುಡಿಪರೆ ಮಾಡಿದೆ ಮತ್ತೆ ಆಕಾಶವಾಗುತ್ತೇನೆ ಜಗತ್ತ ಕಟ್ಟಿ ಪತ್ರ ನಿರ್ಮಾಣ ಜಗತ್ತೊಂಡೆ ಸೃಷ್ಟಿ ಅನೇಕ ಗುಲಾಬರ ಹೊಡೆದು ಬರ್ತಾರೆ ಮಕ್ಕಳೇ ಅವರ ಸಂತೋಷ ಮಾಡ್ಕೊಂಡೆ ಉತ್ತಮ ಮಾಡ್ಕೊಂಡೆ ಎಲ್ಲ ವಿಚಾರ ಮಾಡ್ಕೊಂಡೆ